ಬಚ್ಚಿನ ಆಳು ಇತ್ತೆ ಫಾಲ್ ಮಂತಿನಿ ಜಾತ್ರೆಗೆ ಬರೋಣ ಊರೆಲ್ಲ. ಒಂದು ಹೋಳ್ಳು ದಿಯೋಡ ಅಲ್ಲ. ಅಲ್ಲ, ಯಾತ್ರೆ ರೂಢಿ ಚಿಕ್ಕಿ ಬಾಬೆ ಬುಳಿಪೋಲೆ ಮಲ್ಲ ಬುಳಿಪೋಲೆ. ಹೌದಾ ಚಿಂತು ಚಿಂತು ಪಿದಾಡ್ಲಿ. Hi guys, welcome back to my YouTube channel. ಎಂತ ಪುತ್ರ ಜಾತ್ರೆಗೆ ಬೈದೆ ಅತ್ತಿಗೆ ನಲ್ಲಿ ಪೂರ ತಿಕ್ಕುವೇನು ಬಂತೀರಿ ಅಂಚ ಪೋಂದಿಲ್ಲ ಫೋನ್ ಬಂತೇರಿ ಬರ್ತೇನೆ ಪೋಂದಿಲ್ಲ. ಸರಿ, ಅವಳು ತಿಕ್ಕುವ ಬಲಿ ಅತ್ತಿಗೆಲ್ಲ ಅಣ್ಣನ ಪೂರ ಬರ್ತೇವೆ ಬನ್ನಿ. ರಕ್ಷಾ. ಹೌದಿರ್ತದೆ. ರಮ್ಯ ಬೊಕ ವಿಶೇಷ ಪುರ? ಪುತ್ತೂರು ಜಾತ್ರೆ 5 ವರ್ಷ ಆಯ್ಕ ಬರ್ತದೆ. ಅಂದ. 5 ವರ್ಷನೇ ಬರೋದು. ಯಾಸ ನಡಿ ಪ್ರೇದ ಬಲೆ ರಕ್ಷಕ ಆ ರಕ್ಷಾತಿಗೆ ಅವಾಲಿಗೆ. 3 ವರ್ಷ. ಅತ್ತಿಗೆ ನಾಗಲೇ ಜೊತೆಗೆ ಎಲ್ಲ ವೀಡಿಯೋ తెచ్చుకున్నారు. ಜೊತೆಗೆ పోತೀರಿ ದೇವಸ್ಥಾನ ತಿರುಗಿರಿಜ್ಜ. ಸಂತೆ ತಿರುಗಿರ ಪೋಡು. 5 ವರ್ಷ ಬುಕ್ಕ ಜಾತ್ರೆ ಬರೋದಿಲ್ಲ. ಚಿಕ್ಕ ಆಳು ಇತ್ತೆ ಫಾಲ್ ಮಂತಿನಿ ಬಲ ಎಂಕ ಸಡನ್ ನಾನು ಡ್ಯೂಟಿ ಮುಗಿದು ಹೋದು ನೀದು ಕೂಡ ಅಪ್ಪ ಬರ್ತೀನಿ. ನಮ್ಮ ಅಂಚಿ ಪೋಯನ ಒಂಜಿ ರೌಂಡ್ ಪಾರ್ದ್ ವರ್ಕ. ಬಂದಾಗ ಲೇಟ್ ಆಪುನ ಅಂದ್ರೆ ಮಂಚಿ ಹೋದ. ನಮ್ಮ ಪೋದರ್ಕನ. ನಾಲೆಜ್ ಬೈ ಏನನ್ನು ಕ್ಯಾಮ್ರಾಮ್ಯಾನ್ ಮಂತಿದೆ. ತೂಪಡೆಗೆ. ಒಂದು ತೇರು. ರೆಡಿ ಒಂದು ಏನಂಜಿ ಪತ್ಲೇಲೆಗೆ ಬಲೆ ಕೂರೆಲ್ಲ ಜಾತ್ರೆಗೆ ಜಾತ್ರೆಗೆ ಬರೋಣ ಊರೆಲ್ಲ ಸಂತೆ ಇರ್ತದೆ. ಹಾಂ, ವಾವ್. ಕ್ರಾಫ್ಟ್ ಮೇಲೆ ನೀನು ಫೇರ್ ಉಂಡ. ನಾವು ಪೋದರ್ಕನ. ಪೋದರ್ಕಣ ಬಲೆ ಪೋದರ್. ಕಟ್ ಮಾಡಿ ಕ್ರಾಫ್ಟ್ ಮೇಲೆ ಪೋದರ್. ಕೋರ್ಚ್ ಮಂಗ ಏನನ್ನು ವೀಡಿಯೋ ಅಂತ ಹುಡ್ತಾನ. ಇದು ರಮ್ಯನ ಮಗಕ್ಕೆ ನೆಕ್ಸ್ಟ್ ಚಡ್ಡಿಗೆ. ಸದ್ಯಕ್ಕೆ ಪೊಣ್ಣು. ಪೊಣ್ಣು ಚುಕ್ಕಿ ಬಂದ. ಕರೆಕ್ಟ್ ಪೂರ ಉಂಟು, ಕಮ್ಮಿ ಕಮ್ಮಿ ಇದೆ. ಕೋಟಿ ರೇಟ್ ಇತ್ತು. ಏತು? 250 ಈ ಕಟ್ಕೊಂಡು ಕೊಡ್ತೀನಿ ನಾನು. ಏಪ ಯೂಟ್ಯೂಬ್ ಮಾಡು. ವಿಂಡೋ ಕರ್ಟನ್ ಕೂಡ ಉಂಟು ಕಮ್ಮಿ ಕಮ್ಮಿ, 250 150 ಅವೆಲ್ಲ ಬರ್ತದೆ. ಲಂಬಣ್ಣಿ ಕಂಚಿನ ಉಂಟು ಬಾರಿ ಸಿಕ್ಕಿಲ್ಲ. ಹ್ಞೂ, ಚುಕ್ಕಿ ಚೂರು ಮಲ್ಲೆ ಎತ್ತುನ ತೊಂದರೆ ಇತ್ತು. 350. ಕರ್ಟನ್ ಎಡ್ಡುಂಡ. ಡೋರು. ಏ. ಕರ್ಟನ್ ಹಾಂ ಎಡ್ಡುಂಡು. ಕ್ವಾಲಿಟಿ ಎಡ್ಡೆ ತಿಂದು ತುಂಬ. ಒಂಜಿತ್ತಿನ ಕೋಡೆ ಬುಲ್ಚೊಲ್ಚ ಕಪ್ಪಟ. ಒಂದು ನಿಮಿಷ, ಒಂದು ಕರ್ಟನ್ ತೂಕನ. ತೂಕೊಂಡಲ್ಲ ಈಗ ಬಡಿತಲ್ಲ. ಹ್ಞೂ, ಅಲ್ಲಿ ಅಲ್ಲಿ ತೂಕ ಅವರ ಕ್ವಾಲಿಟಿ ತೋಡ ಒಂದು ಹೋಳ್ಳು ದಿಯೋಡ. ಎಡ್ಡುಂಡ ಕುಂಟು. ಕ್ವಾಲಿಟಿ ಮಾತ್ರ ಚೀಪರ್ ರೇಟ್ನಾಗ. ಕ್ವಾಲಿಟಿ ದಪ್ಪ ಇಜ್ಜಿ. ಕಾನ್ ತಿಲ್ಪದ ಪರ್ಚೇಸ್ ಬಂತು. ಒಂದು ಮಲೆನ್ನೊಂಜಿ ಅತ್ತಿಗೆ ಮಲ್ಲ ಅತ್ತಿಗೆ. ಅಲ್ಲ. ತಿರುಪು ಅಲ್ಲ ಯಾತೇನೆ ಮುಗದಾಲ ಪಾತೆರ್ ರಿಜ್ ಎಂಕ್ಲ ಮೂಲು ರಡ್ಡೆ ಜನ ಕುಲ್ಲುದ. ಒಂಜಿ ಎಲ್ಲಿ ಅತ್ತಿಗೆ ಉಲಾಯಿ ಪೋತೀರು ಬರ್ಪುನದು ಒಜ್ಜಿ ಅಂಚ ದಾದನ್ ಮನೆ ಚಿಂಟುಲ ಉಲ ಇಲ್ಲಿ ಯಾರು ಪತ್ತುಗ ಪತ್ತುಗ ಅಂದಾಪುಂಡು ಚುಕ್ಕಿಲ ಬೋತಲ್ಲ ಉಲಾಯಿ ಮಲ್ಲಿ ನೆರೊಂದುಲ್ಲ ಕರೆಂಚಿ ಓಲ್ ಬರ್ಪು ಜೇರೊಂದು. ಎಲ್ಲ ಜನ. ನೆರೋಡಿ ಆಯ್ತು ಇಪ್ಪ ಪೋತಿರು ಮಾರ ಲಂಚ್ ಪೋಯಿನಿ ಮಾರೆ ಅನೇರಿಯರ್ ಒಂದಿದ್ದಾರೆ ದಾದ ಮಾರೆ ಏಪ ಪೋತಿರು ಅಬ್ಬಾ ದಾದ ಏಪ ಪೋತಿರು. ಇತ್ತೆ ಬತ್ತದ ಒಂಜಿ ಬೇಲೆ ಮಂತದ್ವಾ ಬೈಕ್ ತಿರ್ತು ಪಾರ್ದು. ಏರೇರ್ನ ಬೈಕ್ ಹುಡುಕರ ಒಂಚೂರು ಅಂಚು ಭಯ ಏಪ ಪೋತೇರು ಈ ತಡಲ್ ಬತ್ತಿಜೇರು ಈ ಬಚ್ಚಿದು ಕೊಂಡು ಮಾರ ಕಾತು ಕಾತು ಯಾನಂಡಲ್ ಉಳೈ ಪೋತಾರೆ ರಪ್ಪಲ ತಾತದೆ ಇಗ್ಗರಿಜ್ಜ ಅಂದ್ ಮುಗ್ಲ ಗಂಟೆ ಪತ್ತು ಕಾಲ ಕಾಲ ಅನ್ಕುಲೆ. ಟೈಮ್ ಪೋಯಿನವೇ ಗೊತ್ತಾಯ್ತು ಪತ್ತು ಕಾಲೊಂದು. ಅಂದೆ ಬತ್ತದ ನಾನು ಒರ್ಮರೆ ಒರ್ಮರೆ ಕತ್ತದ ಮುಗ್ಲು ಇಡೀ ದೇವಸ್ಥಾನ ಇಡೀ ಸುತ್ತ ಬರ್ತದೆ. ಎಂಕ್ಲ ಇಲ್ಲಡೆ ಹೋದು ಕುಡ್ಲ ಹೋದು ಬರ್ಪುನ ಬರ್ತಾಂಡು ಮುಗ್ಲು ಬರ್ಪುನದ ಒಜ್ಜಿ ಆದ ಅವಸ್ಥೆ ಮುಗ್ಲಿನ ಕಾಪುನ ಹೂವು ಅಂಡಲ್ಲ ಕಾಪುನ ಒಯ್ಯುವಟವನ್ ಓಲೇರು ಓಲೇರು ಅಂಬಲೆಗೆ ದಾನೆ ಆಲೆ ಆಲೆಲ್ಲೇ ಪೋಪಲ ಇಂಕೆಲೆ ಡ್ಯೂಟಿಲಿ ಉಂಡು ಒಂಜಿ ನೆವ್ವಿಯರ್ ಉಂಡು ಇಂಕ ಕಾಪು ಯಾನು? ಗುಡಿನಿ ಏಪ ಪೋತೇರೆ ಬರೋಂದಿಲ್ಲ ಇರಲಿ ಜಾಗ ಒಂಜಿ ಪೊರ್ಲು ಒಂಜಿ ರಡ್ಡೆ ನೆರವು ಆಯ್ತಾ ತಿರ್ಗದ ಎಂಕೆ ನೆರುವಲ್ಲ ಅಲ್ಲಿ ಅಲ್ಲ ಅದು ಲಂಚ್ ಹೋಗಿ ಏನ್ ನೆರ್ಕಂದು ಹೋಗ್ಪುನೆ ಮುಗ್ಲಿ ಚಿಕ್ಕುನೇ ಜರದ ನೆವಿಯರ ಆತ ಕಡೆ ಬರ್ಪೇ ಇರುತ್ತೆ ಪೊರ್ಲುನ್ ಸಾಮಾನು ಇರೋದು ನೆರೋಡು ಮಲೆ ರಕ್ಷಣೆ ಬರ್ಪುನ ಆತಿಗೆ ಏಪ ಪೋತ ಮಾರ್ರೆ ಮನಂಜಿ ಎಂಚಿ ಎಂಚ ಕಾತು ಗುಡಿನಿ. ದೇವರ ದರ್ಶನ ಏತ್ ಕ್ಲೀನ್ ಆಗಿದೆ. ಬುಲಿಪ್ಪಲೆ ಮಲೆ ಬುಲಿಪ್ಪಲೆ ಆವ. ಒಲಿ ಪೂಜಾಲೇನ ಬಂಗಾರಿ ಗುಡ್ಡು. ಟಿಕ್ಕೆ ಗುರ್ತೇಕನದ ಟಿಕ್ಕೆ ಗುರ್ತೇಕನದ ಟಿಕ್ಕೆ ಗುರ್ತೇಕನದ ಅತ್ತಿಗೆನ ಮಗಲು. ಸೈಡ್. ಅತ್ತಿಗೆನ ಮಗಲು ನಂಗೆ ಎಲ್ಲಿ ಅತ್ತಿಗೆನ ಮಗೆ ಉಲ್ಲೆ ಅಲ್ಲಿ ಚಿಂಟು ಗೌಡ ಆಯ್ ಓಲ್ ಚಿನ್ ಚಿಂಟು ಗೌಡ ಧನ್ವಿಕ ಧನ್ವಿಕದ ಚಿಂಟಿ ಗೊತ್ತಿಲ್ಲ ಚಿಂಟು ಯಾನು ಧನ್ವಿಕ್. ದೇವರ ದರ್ಶನ ಸೂಪರ್ ಅಲ್ಲದೆ. ಚೋಟ ಚೋಟ ಭಾರಿ ಬಾರೆ. ಸೂಪರ್ ಚೋಟ ಚೋಟ. ಚಿಕ್ಕಿ ಬಾಬೆ. ಚಿಂಕು ನೋಟದೆಪ್ಪನ ಚಿಂಕು. ಚಿಂಟು ಚಿಂಟು ಅಣ್ಣನ ನಾಮದಲೆ ಗೊದ್ದಾತಲಿ ದೇವರನ್ನ ಭಕ್ತಿರಿ ಐಟ ಗೊತ್ತಾವನು ಮುಗ್ಲ ಸೆಲ್ಫಿ ಓಲ್ಲ ಬುಡುಪು ಜೇರು ಮಾತ್ರ ಪೋಯಿನಲ್ಲಿ ಇಡೀಕ ಸೆಲ್ಫಿ ಒಂಜಿ ಒಂಜಿ ಇರುವ ಸೆಲ್ಫಿ ಆಂಡ ಅಂದ ಎಕ್ಕರದಿಂಚಿ ಯಾವ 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 ಸೆಲ್ಫಿ ನಿಗ್ಲ ತಾತ ಸೆಲ್ಫಿ ಮಾರ್ರೆ ಮುಳಿಯಾಲ ಚುಕ್ಕಿಲ ಮಾತ್ರ ಮುಗ್ಲು ಸೆಲ್ಫಿ ಎಲ್ಲಿರು ಮಲೆ ಗೊತ್ತುನತೆ ರಂಜುನ ನೆಟ್ ಬರ್ಪಲತಿ ಇರತ್ನಾಲ್ಕು ಗಂಟೆ ಪೂರಾಲ ಆ ಕುಟುಂಬ ಉಳ್ಳಲು ರಂಜುನ ಏತ್ ಎಂಕ್ಲೊಂಜಿ ಅರ್ಧ ಸಂತೆರ್ಗ್ ದಾಂಡ್ ಬೊಕ ಎಂಕ್ಲ ಆ ಕ್ರಾಫ್ಟ್ ಮೇಲಾಗ ಪುರಪಾಯ ಎಂಕ್ಲ ದಾಲ ತೊಂಜ ಪೋದೊಂಜಿ ರಡ್ಡು ವೀಡಿಯೋ ದೆತ್ತದು ಬತ್ತಲ್ಲು ರಡ್ಡೇ ಜನ ಪೋಯಿನೆ ಎಂಕ್ಲ ಹೊರ ಪೋದಾಂಡು ತೆಂಬಲನ ತೊಂದು ಅಂಬಲ್ನ ದತ್ತನ ಗಿಫ್ಟ್ ಉಂಡು ಎಂಕ್ಲೆಗ್ ಜಪಾನ್ ವಿಕ್ಕಿ ಚಿಂಟು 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 ಮಿತ್ತುಕುಲ್ಲುದಿನ ಪಪ್ಪನ. ಬೊಟ್ಟು ಬಾ. ಗೊತ್ತು. ಇದೆಂತ? ಯಾರ? ಹ್ಮ್. ಹ್ಯಾಪಿ. ಬಲೆ ಎಕ್ಕಡ నుంచి ತೂವೊಂದುಲ್ಲಲೆ ಒಂಜಿಲ ದೆತ್ತೊಂಬ. ಹಾಂ, ಮ್ಯಾಟ್ ಒಂಜಿ ದೆತ್ತೊಂಡಲಿಗೆ. ಅದ್ಭುತದಲ್ಲಿ ಅದ್ಭುತ ಮೂಜಿ ಮ್ಯಾಟ್ ದೆತ್ತೊಂಡಲು ರಮ್ಯಾ. 100 ರೂಪಾಯಿ. ರಮ್ಯಾ ಗೌಡ ಆಸನ. ಹೌದಾದ ಹೌದಾದ. ಚಿಂತು, ಚಿಂತು, ಕತ್ತಿ ಕತ್ತಿಯವು ಇದು ದಾದ ಇಷ್ಟು ಒಂದು ಕಲ್ಲರ್ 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 ರಕ್ಷಾ ಗೆತೊಂದುಲ್ಲಲ. ಏತಿಗೆ ರಕ್ಷಾ? 40. ಓ, ರಮ್ಯಗ್ ದುಂಕೆ. ಇಂದು ದಾದ? ಉಂದು ಉಂದು. ಚಿಕ್ಕಿಗೆ ಬೋಡಿಗೆ. ರಮ್ಯನಗ್ಲ ಫುಲ್ ಪರ್ಚೇಸ್. ರಕ್ಷಗೊಂಜಿ ಏತ್ ದೆತ್ತುನಲ ಯಾವೊಂದು ಮಾತ್ರ ಆತ್ ಆತ್ ಪರ್ಚೇಸ್ ಅನ್ಪಲ್ ದೆತ್ತು ಕೊರ್ಪೆರ ದಾನ ಗಂಡನಿ ಐಕ್. ಇಂಕ ಮುಗ್ಲೊಟ್ಟಿಗೆ ಪೋದು ವೀಡಿಯೋ ಮನ್ಪುನ ವೇಳೆ ದಾದ ವಿಂಡೋ. ವಿಂಡೋ, ಓ ವಿಂಡೋ. ವಿಂಡೋ ಅವೆ ಕಡೆ ನಮ್ಮ ಬತ್ತದ. क्वालिटी के हिसाब से है ना, वही है। फाइव फाइव का 7.5 इसका अलग है, 7 का अलग है। ಪರ್ಚೇಸ್ ಆಂಡ್ ಇದೇ ಬತ್ತೀರಿ. ಜನನ ದೂರ ಪೋಪುನಿ ನನ್ನ ಸಂತೆ ತಿರ್ಗ್ಯಾರ. ತಿಂತ ತೀತು. ತಿನ್ಕ ತಿನ್ಕ ತಿನ್ಕ. ತಿಂದು ಪೂರ ಉಂಟು ಪಿದಾಡಿಯರ್ ಇತ್ತೆ ಪೂರ ಅದಕ್ಕೆ ನೆನಪಾಯಿಜಿ ಇಂದು ದಾದ ಪೂರ ತಿಂದ. ಆ. ಪಿದಾನೆ ರಮ್ಯಾ. ಹ್ಮ್. ಚಿಂಟು, ಟಾಟಾ. ಕೋರಿ. ಕಟ್ಟದ ಕಟ್ಟದ ಕೋರಿ ಉಂಡು ಆ? ಕಟ್ಟದ ಕೋರಿ ಎಲ್ಲ ಹಾಕ್ತಿದ್ದೇನೆ. ಕಟ್ಟದ ಕೋರಿ ಮುರಾಣಿ ಬರ್ತದೆ ಅದ ಅಂದ. ಎಂಕ್ಲ ಕೋರಿ ತಿನ್ಪುಜ ಅದ ಎಂಕ ಅವನೇ ಪೇಜ್ಜಿ. ಹಾಂ, ಇಜ್ಜಿ ಇಜ್ಜಿ ಇಜ್ಜಿ, ಎಂಕ್ಲ ತಿನ್ಪುಜ. ಯಾನ ಬುಡ್ದು ಇನಿಕ್ 4 ದಿನ ಉಂಡು. ಬಾಯ್ ಚಿಕ್ಕಿ, ಬಾಯ್. ಟಾಟಾ ಟಾಟಾ ಟಾಟಾ. ಪಿದಾಡ್ಲಿ. ಬಾಯ್ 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 ಬಾಯ್. ಅತ್ತಿಗೆ ನಗಲು ಬಿದಾಡಿಯರು, ನಾನು ಬಿದಾಡ್ನಿ.